ಲಾಕ್ಡೌನ್ನ ಸುರತ ದಿನನೇ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಘಟಸ್ಫೋಟ ಆತನು. ಗುರುವಾರ ಸುರತ ದಿನನೇ ದಾಖಲೆದ 230 ಜನಕ್ಕೆ ಕೊರೋನಾ ಪಾಸಿಟಿವ್ ಬೇದಿದೆ. ಅಂಚನೆ ರಾಜ್ಯಡ್ಲ ಗುರುವಾರ 2,159 ಜನಕ್ಕೆ ಕೊರೋನಾ ಪಾಸಿಟಿವ್ ಬೇದಿದೆ. ಒಟ್ಟಾರೆಯಾದ ಕೊರೋನಾದ ಆ ಒಂದು ನಿಯಂತ್ರಣ ಮಲ್ಲ ಹೋರಾಟಗಳು ಆ ಒಂದುಂಡು ಬಿಗಿ ಲಾಕ್ಡೌನ್ನ ಅನಿವಾರ್ಯತಲ ಇತ್ತೆ ಮಾತೆರೆಯಲ್ಲಿ ಗೊತ್ತಾದ ಸಾಧ್ಯ ಉಂಟು. ಅಂಚಾದ ಕೊರೋನಾ ಲಾಕ್ಡೌನ್ನ ಈ ಬಿಗಿಕ್ಕೆ ಮಾತೆರ ನನ್ನಲಾತ ಬಿಗಿಟ್ಟು ಸಹಕಾರ ಕೊರಲೆ ಪಂಪಣವೇ ಹೊಸಕೊಳದ ಬಳಗದ ಕಳಕಳಿತ ಬಂದ ಕರಿ 2 ದಿನಟ್ಟು ಕಡಿಮೆ ಆ ಒಂದು ಬತ್ತಿನ ಕೊರೋನಾ ಸೋಂಕಿತರನ ಸಂಖ್ಯೆ ಗುರುವಾರ ಪೆರಪ್ಪ ಘಟಸ್ಫೋಟ ಆತಂಡು. ಒರನ್ನೆ ಅಬ್ಬರಿ ಸಾಯಿಲೆಕ ಗುರುವಾರ 238 ಜನಕ್ಕೆ ಸೋಂಕು ದೃಢ ಆತಂದು. ಇಂದೆಟ್ಟು 23 ಜನಕ್ಕೆ ಪ್ರಾಥಮಿಕ ಸಂಪರ್ಕ, ತೀವ್ರ ಜ್ವರ ಉಸಿರಾಟದ ತೊಂದರೆ ತಿನಕಲು 124 ಜನ, ಅಂತಾರಾಜ್ಯ ಪ್ರಯಾಣದ ಬೈದಿನ 14 ಜನಕ್ಕೆ ಬೊಕ್ಕ ನನಾತೆ ಪತ್ತೆ ಆವಡಾಯಿನ ಸೋಂಕು ಮೂಲ 73 ಜನಕ್ಕೆ ಕೊರೋನಾ ಸೋಂಕು ಪಾಸಿಟಿವ್ ಬೈದಂಡು. ಅಂಚನೆ ಗುರುವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ರೋಗಡು ಬಳಲೊಂದಿತ್ತಿನ ಕೊರೋನಾ ಸೋಂಕುಲ ಪರಡದು 6 ಜನ ಮರಣ ಪಡೆತೇರು. 74 ಜನ ಗುರುವಾರ ಚಿಕಿತ್ಸೆಯನ್ನು ಪೂರೈಸಾದ ಬಿಡುಗಡೆ ಆತೇರು. ಗುರುವಾರ ಮುಟ್ಟ ಒಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಸೋಂಕಿತರನ ಸಂಖ್ಯೆ 2,753. ಈ ಪೈಕಿ 1,537 ಜನ ಇತ್ತ ಸಕ್ರಿಯವಾದ ಚಿಕಿತ್ಸೆಡು ಉಳ್ಳೇರು. ಇಂದು ಗುರುವಾರದ ಮಟ್ಟಿಗೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊರೋನಾ ಸೋಂಕುದ ವರದಿ ಸ್ಥಿತಿಗತಿ. ರಾಜ್ಯಡು ಗುರುವಾರ 4,169 ಜನಕ್ಕೆ ದಾಖಲೆ ಸಂಖ್ಯೆಡು ಕೊರೋನಾ ಪಾಸಿಟಿವ್ ಬೈದನು. ಈ ಪೈಕಿ ರಾಜಧಾನಿ ಬೆಂಗಳೂರುಡೆ 2,344 ಜನಕ್ಕೆ ಸೋಂಕು ತಗಲ್ದನು. ರಾಜ್ಯಡು ಗುರುವಾರ ಮರಣ ಪಡೆಯಿನಕಲ ಸಂಖ್ಯೆಲ ಶತಕನ್ನು ದಾಟದು 104 ಜನ ಮರಣ ಪಡೆತೇರು. ಒಟ್ಟು ಮರಣ ಪಡೆಯಿನಕಲ ಇಡೆಮುಟ್ಟದ ಸಂಖ್ಯೆ 1,032ಕ್ಕೆ ಏರಿಕೆ ಆತನು. ರಾಜ್ಯಡು ಗುರುವಾರ ಮುಟ್ಟ ಕೊರೋನಾ ಸೋಂಕಿತರನ ಸಂಖ್ಯೆ 51,000 ದಾಟದು ಒಟ್ಟು ಸಂಖ್ಯೆ 51,422ಕ್ಕೆ ಏರಿಕೆ ಆತನು. ರಾಜಧಾನಿ ಬೆಂಗಳೂರು ಅಂಗಾರ ರಾತ್ರಿ ಬಿಗಿ ಲಾಕ್ಡೌನ್ ಶುರು ಆತನು. ದಕ್ಷಿಣ ಕನ್ನಡ ಸೇರಿನಂಚ ನನ್ನಲಾತ ಜಿಲ್ಲೆಲೆಡು ಬುಧವಾರ ರಾತ್ರಿ ಹಿಡಿದು ಲಾಕ್ಡೌನ್ ಶುರು ಆತನು. ಲಾಕ್ಡೌನ್ದ ಬೆರಿಕೆ ಕೊರೋನಾದ ಅಬ್ಬರಲ ಜೋರಾಯಿನವು ಲಾಕ್ಡೌನ್ ಈ ಪೊರ್ತು ಸರಿಯಾಯಿನ ನಿರ್ಧಾರ ಪನ್ಪಿಲೆಕ್ಕ ತೋಜಿದನು. ಲಾಕ್ಡೌನ್ದ ಬಿಗಿಕ್ ಜನಕುಲ್ನ ಸಹಕಾರದ ಬಿಗಿಲ ಆತೆ ಜೋರುಡೆ ಬೋಡು ಅಂಚಾಣ ಮಾತ್ರ ಕೊರೋನಾ ನಿಯಂತ್ರಣದ ಗುರಿಯನ್ನು ಮುಟ್ಟರೆ ಸಾಧ್ಯ.